ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ ತುಳುನಾಡ ಪೊರ್ಲುಗು ಮಾತೆರೆಗ್ಲ ಸ್ವಾಗತ. ತುಲೇನಿ ಒಂಜಿ ಪೆರ್ಗೆಲ ಮುಂದು ನೆತ್ತ ಒಂಜಿ ಕೈಪ್ ಮಲ್ಪುಗ ಉಂದೆನ್ ಕ್ಲೀನ್ ಮಲ್ಪುನ ಉಂಡು. ಒಂದು ಕ್ಲೀನ್ ಒಂದು ಮುಖ್ಯ ತುಲೆ ಒಂದು ಹದ ಫುಲ್ ಅರಲ್ದಿನ ಜಾಸ್ತಿ ಅರಲ್ನ ನೆತ್ತ ಪಿರಡ್ ಪುರಿ ಆಪುಂಡು. ಹದ ಹದ ಅರಲಿನದಾಗ ಆನಿ ಆನಿಗೆ ಮಲ್ಪುನ ಒಂದು ಕೈಪು ಉಂದೆನ್ ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ತಿಗೆ ತೊನ್ಗೆ. ಒಂದು ತುಲೆ ಪೆರ್ಗೆ ಲಾಮು ಕೆಲವು ಲಾಮು ಪಾಯ್ಸನ್ ವಿಷದ ಲಕ್ಕೊಪ್ಪುಂಡು. ಕೆಲವು ಲಾಮುಡು ಕೆಲವು ಜಾತಿ ಇಪ್ಪುಂಡು. ಉಂದೆನ್ ಸಮ ತೆರಿದು ಉಂದೆನ್ ಪೆಜಂಬತ್ತದು ಉಂದೆತ ಕೈಪು ಮಲ್ಪಲೆ. ತುಲೆ ಒಂದೇನು ಕ್ಲೀನ್ ಮಲ್ಪೊಡು. ತುಲೆ ಇಂಚ ಅಲೆ ಅಲೆ ಇಂಚ ಮತ್ತೆ ಕ್ಲೀನ್ ಮಲ್ತು ಬಾರ್ದು ತುಲೆ ಇಂಚ ಕ್ಲೀನ್ ಉಂಡು ತುಲೆ ಎಂದು ಅಲೆ ಇಂಚ ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ಪೊಡು ಮಾತ್ರ. ತುಲೆ ಒಂದು ಪೆರ್ಗೆಲಾಮ್ ಕ್ಲೀನ್ ಮಲ್ತಿಗೆ ತೊಂದ ಒಂಚೂರು ಬೆಚ್ಚ ನೀರಿಗೆ ಉಪ್ಪು ಪಾಡ್ದು ಬೊಕ ಕ್ಲೀನ್ ಮಲ್ದ ಕೊಡೋರ ತುಲೆ. ಇತ್ತ ಐಕೇನ ಮಾತ ಬೋಡಿ ಇಂಗ್ರೀಡಿಯೆಂಟ್ಸ್ ತೂಕ. ಒಂದು ಘಾಟಿ ಮುಂಚಿ ಒಂಜಿ ವರ್ಂಬ ಉಂಡು, ಬೊಕ್ಕ ನೀರುಳ್ಳಿ ಒಂಜಿ ನೀರುಳ್ಳಿ ಸ್ಲೈಸ್ ಮಲ್ದಿನ, ಬೊಕ್ಕ ಜೀರಿಗೆ ಒಂಜಿ ಸ್ಪೂನ್ ದಾತ್, ಕೊತ್ತಂಬರಿ 2 ಚಮಚ ದಾತ್, ಬೊಕ್ಕ ಬೇರ್ಸೊಪ್ಪು ಮಂಜೋಲು, ಬೊಕ್ಕ ಒಂದು ಓಮ ಒಂಜಿ ಚಿಟಕಿ ದಾತ್, ಮೆತ್ತೆ ಒಂಜಿ 10 ಕಾಳು ದಾತ್, ಲಿಂಬೆ ಗಾತ್ರದಾತ್ ಪುಲಿ ಪುಲಿ ನೆಕ್ ಬಲ, ಬೊಕ್ಕ ಎಡೆ ಮುಂಚಿ ಒಂಜಿ 15 ಕಾಳು ದಾತ್ ಉಂಡು ಎಡೆ ಮುಂಚಿ ಪಾಡ್ಲೆ, ಬೊಕ್ಕ ತಾರಾಯಿ ತಾರಾಯಿ ಆನ್ ಒಂಜಿ ಒಂಜಿ ಕಪ್ಪು ದಾತ್ ಉಂಡು ಈತೆ. ಉಂದೆನ್ ಮಾತ ಫ್ರೈ ಮಲ್ತದು ಎಣ್ಣೆಡ್ ಫ್ರೈ ಮಲ್ತಿಗೆ ತೊನ್ಗ ಮಸಾಲನು ಒಂಜಿ ಚೂರು ಎಣ್ಣೆ ಬಾಡ್ಲೆ ಒಂದು ಮುಂಚಿ ಫ್ರೈ ಮಲ್ಪರೆಗ್ ಮುಂಚಿ ಬದಪ್ಪ ಅಂದು ಮುಂಚಿ ಫ್ರೈ ಮಲ್ತಿಗೆ ತೊಂಗ ಅದು ಒಟ್ಟುಡು ಕಾಯಿನ ಯಾವು ಅಲ್ಲೇ ಮುಂಚಿ ಇತ್ತು ಫ್ರೈ ಆಂಡ ಅಂಡು ಗೆಪ್ಪುಗ ತುಲೆ ಇತ್ತೆ ಕೊತ್ತಂಬರಿ ಕೊತ್ತಂಬರಿ ಜೀರಿಗೆ ಓಮ ಮೆತ್ತೆ ಎಡೆಮುಂಚಿ ಮತ್ತು ಒಟ್ಟು ಪಾರ್ದು ಮಸಾಲ ಫ್ರೈ ಮಲ್ಪುಗ. ಐಕೆ ಬೇರ್ ಸೊಪ್ಪಲ ಪಾಡ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಒಂದು ಕೈಪು ಒಂದು ವರ್ಷ ಗೊರಾನೆ ಸಿಕ್ಕು ನಂಚಿತ್ನ ರೆಡಿಮೇಡ್ ಆಂಡ ಬೇತೆ ಲಾಮುಲಾಂಡ ಸಿಕ್ಕುವ ಪೆರ್ಗೆ ಲಾಮ ಅಪರೂಪ. ಅವು ಒಂಜಿ ಬರ್ಸ ಬನ್ನಾಗ ಒಂಜಿ ಮೂಜಿ ದಿನ ಲಕ್ಕುಂಡು ಒಂಜಿ ಜಾಗಡ್ ಅಂಚ ಆಯ್ತು ಮಾತ ಪಾಡ್ದು ಉಂದೆಲ್ಲ ಫ್ರೈ ಮಲ್ತಿಗೆ ತೊನ್ಗ. ಒಂದೆಲ್ಲ ರೋಸ್ಟ್ ಮಲ್ತಿಗೆ ತೊಂಗ ಲಾಯ್ಕ್ ಮಲ್ತಿಗೆ. ಕೊತ್ತಂಬರಿ ಬೊಕ ಎಡ್ಡೆ ಮುಂಚಿ ಮಸಾಲ ಮಾತ ಫ್ರೈ ಮಲ್ಪುನಾಗ ಎಣ್ಣೆ ಪಾಡೋಡು ಬಂದಿಜ್ಜಿ ಅವೇನು ಖಾಲಿ ಡ್ರೈ ರೋಸ್ಟ್ ಮಲ್ತಲ್ಲ ಯಾವು ತುಲೆ ಒಂದು ರೋಸ್ಟ್ ಆಂಡ್ ಒಂದು ಗೆಪ್ಪುಗೈತೆ ತುಲೆ ಈತ್ ಕಾಯಿಂಡ ಯಾವು ಇತ್ತೆ ನೀರುಳ್ಳಿಲ್ಲ ಬೆಳ್ಳುಳ್ಳಿಲ್ಲ ಫ್ರೈ ಮಲ್ತಿಗೆ ತೊನ್ಗೈ ಕೊಂತ ಎಣ್ಣೆ ಪಾಡ್ಲೆ ನೀರುಳ್ಳಿ ಬೆಳ್ಳುಳ್ಳಿ ಎಣ್ಣೆ ಅಂತ ಫ್ರೈ ಮಲ್ತಿಗೆ ತೊನ್ ತಾರೆದ ಎಣ್ಣೆ ಯೂಸ್ ಮಲ್ಪಲೆ ಮಸ್ತ್ ಲಾಯ್ಕ್ ಹಾಕೊಂಡು ಎಣ್ಣೆ ಬೆಳ್ಳುಳ್ಳಿ ಸುರು ಪಾಡ್ಲೆ ಬೆಳ್ಳುಳ್ಳಿ ಫ್ರೈ ಆನಾಗ ಬೊಕ್ಕ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಪಾಡ್ಗ ಬೆಳ್ಳುಳ್ಳಿ ಆತು ಫ್ರೈ ಆಯ್ನ ಯಾವ ಮಸ್ತ್ ಕೆಂಪು ಕೆಂಪು ಕಾಯೋಡು ಪಂದಿಜ್ಜಿ ಹದೌಟು ಅಂತ ಬಾಡಂಡ ಯಾವು ಅದಕ್ಕೆ ಒಂಚೂರು ಬೇರೆ ಸೊಪ್ಪಲ ಪಾಡ್ಗ ಇದನ್ನು ಫ್ರೈ ಮಾಡ್ಬೋಗ. ನಮ್ಮ ತುಳುನಾಡ್ದ ಪೊರ್ಲು ಒಂದು ಮಾತ ಅವವು ಸೀಸನ್ಗೆ ಅವವು ಆಪುಂಡು ಮಸ್ತ್ ಕೆಲವರೆ ಸಿಕ್ಕುಂಡು ಒಂದು ಮಾತ್ರ ಕೆಲವರೆ ಮಾತ್ರ ಒಂದು ಮಾತ್ರ ಸಿಕ್ಕಿತ್ತು. ಕೆಲವೊಂದು ನೀರುಳ್ಳಿ ಫ್ರೈ ಮಲ್ಲಿಗೆ ತಂಗ ತುಲೆ ಇತ್ತೆ ನೀರುಳ್ಳಿ ಇತ್ತು ಫ್ರೈ ಆಂಡ ಯಾವು ಗೆಪ್ಪುಗೊಂಡೆನ್ನ ತುಲೆ ನೆಕ್ಕಿ ಹೊರ ಫ್ರೈ ಮಲ್ದಿನ ಪೂರ ಮಸಾಲೆ ಪಾಡೊಂದಿಲ್ಲ ಐಕೆ ತಾರ ಇಲ್ಲ ಪಾಡ್ದು ಒಟ್ಟು ಪೂರ ಹೊರ ಅಡಿಗೆ ಒಂತೆ ಫ್ರೈ ಮಲ್ತದು ಗೆತ್ತದವೇನು ಕಡೆವೇನು ಸಣ್ಣ ತುಲೆ ಗಸಿ ಮಲ್ಪುನು ನೆತ್ತ ಪೆರ್ಗೆಲ ಅಂದ ಗಸಿ ಮಸ್ತ್ ಲಾಯ್ಕ್ ಹಾಪುಂಡು ತುಲೆ ಐಕೆ ಮಂಜಲ್ದ ಪೊಡಿಲ ಪಾಡಿಯ ತುಲೆ ಇಂಚ ಮಲ್ಪುನೆ ಪೂರ ಮಿಕ್ಸ್ ಮಲ್ತದು ಹೊರ ಬೆಚ್ಚ ಮಲ್ತದೆ ನಾನು ತುಲೆ ಪುಲಿ ಒಂಜಿ ಲಿಂಬೆ ಗಾತ್ರದ ಆತು ಪುಲಿ ಪುಲಿ ಮಾತ್ರ ನೆಕ್ ಮಸ್ತ್ ಪುಲಿ ಬಲಾಗೆ ನೆಕ್ ಅಂಚದ ಪುಲಿಲ ಎಡ್ಡೆ ಮುಂಚಿಲ ಈತ ಬೋಡಿ ತುಲೆ ಪುಲಿ ಒಂದೇನು ಮಾತ ಮತ್ತೆ ಫ್ರೈ ಮಾಡ್ತದೆ ಹೊರ ಅಡಿಗೆ ಒಂಚೂರು ಫ್ರೈ ಮಾಡ್ತೀನಿ ಯಾವ ಇತ್ತು ಒಂದೇನಿದೆ ಗೆತ್ತಿದ್ದು ಸಣ್ಣ ಕಡೆ ಈಗ ತುಲೆ ಒಂದು ಪೆರ್ಗೆಲಾಮನು ಬೇಯರ್ ದೀತೆ ರಡ್ಡು ಟೊಮಟೆ ಪಾಡ್ದೆ ಬೊಕ್ಕ ಒಂಜೇ ಗ್ಲಾಸ್ ಒಂಜಿ ಎಲ್ಲೆ ಗ್ಲಾಸ್ ತಾತ್ ನೀರು ಪಾಡ್ದೆ ಪಂಡ ನೆತ್ತ ನೀರು ಬುಡ್ಪುಂಡು ಒಂದು ಈತ ಬೇಯೋಡ್ಲ ಐಕ್ ಐಕಿತೆ ಒಂತೆ ಮಂಜಲ್ದ ಪೊಡಿಲ ಪಾಡುವೆ ಬೊಕ್ಕ ಉಪ್ಪುಲ ಪಾಡುವೆ ಉಪ್ಪುಲ ಪಾಡ್ದು ಬೇರೆ ದೀವೋಡು ಉಪ್ಪು ಹದೋಡು ಪಾಡ್ದು ಪೂರ ಮಿಕ್ಸ್ ಮಲ್ತದು ಬೇರೆ ದೀಕ ಒಂದು ಬೇಯಡು ಬೇಯ್ದ ಒಂದು ಬೇಯ ಮುಟ್ಟ ಅಂಚಿನ ಮಸಾಲ ಸಣ್ಣ ಕಡಿದ್ಗೆ ತೊನ್ಗ ಒಂದು ಪೂರ ಮಿಕ್ಸ್ ಮಲ್ತದು ಒಂದೇನಿತ್ತೆ ಬೇಯರೆ ದೀಕ ಅಲೆ ಅಲ್ಲೇ ಅರೆ ಪೀತ್ ಸಣ್ಣ ಅಂಡೆ ಯಾವು ಗಸಿ ಮಲ್ಪೆರೆ ಗತೆ ಇತ್ತೆ ಮಶ್ರೂಮ್ ಮುಂದೆ ಪೆರ್ಗೆಲಾಮ್ ಬೇಯ್ತುಂಡು ತುಲೆ ಲಾಯ್ಕ್ ಬೇಯ್ಪಲ್ಲೆ ಮಂಜೋಲು ಉಪ್ಪು ಪಾಡ್ದು ಟೊಮೆಟೊ ಪಾಡ್ದು ತುಲೆ ಲಾಯ್ಕ್ ಬೇಯ್ತು ನಿಂಚಾಂಡು ಇತ್ತೆ ಒಂದು ಕಡೆದಿತ್ತಿನ ಮಸಾಲ ಐಕೆ ಪಾಡ್ಗ ತುಲೆ ಮಸಾಲ ಮತ್ತೆ ಪಾಡ್ದಾಂಡು ಒಂದು ಏತ್ ದಪ್ಪ ಬೋಡು ಅಂತಲೇ ಈತೆ ದಪ್ಪ ಜಾಸ್ತಿ the ಒಂದು ಬೊರ್ಚಿ ತೆಲುಗು ಮಲ್ಪುಂಡು ಬೊರ್ಚಿ ಗಸಿ ಅಂಚದು ಈತೆ ದಪ್ಪ ಇತ್ತಂಡೆ ಯಾವ ತುಲೆ ಉಪ್ಪು ರುಚಿಗೆ ತಕ್ಕ ತೂದು ಪಾಡ್ಲಿ ಅವರ ಪಾಡ್ದುನತೆ ಸಪ್ಪ ಇತ್ತನ ಕೊಡೋರ ಪಾಡೋಂಡಿ ತುಲೆ ಹಾಂ ಯಾವು ಎಂಕ್ಲೆಗ್ ಯಾವ ಈತ ಉಪ್ಪು ನಿಗ್ಲು ರುಚಿಗೆ ತಕ್ಕ ತೂದು ಪಾಡೋಂಡಿ ತುಲೆ ಈತ ಗಸಿ ಗಸಿ ಈತ ದಪ್ಪ ಇತ್ತನ ಯಾವ ಮಸ್ತ್ ಲಾಯ್ಕ್ ಹಾಕೊಂಡು ರೈಸ್ ದೊಟ್ಟು ಚಪಾತಿ ದೋಸೆ ತುಲೆ ಅರೆಪ್ ಲಾಯ್ ಕೊದ್ದಾಡು ಒಂದು ಮಸಾಲೆ ಕೊದ್ದಿಂದು ಮಸ್ತ್ ಲಾಯ್ ಕೊದ್ದಾಡು ಒಂದು ಕೊದ್ದರೆ ಬುಡ್ಕತ್ತೆ ತುಲೆ ಪೆರ್ಗೆ ಪೆರ್ಗೆ ಲಾಮದ ಕೈಪ್ ರೆಡಿ ಆಂಡ್ ತುಲೆ ಗಸಿ ಗಸಿ ಮಸ್ತ್ ಲಾಯ್ಕ್ ಆಪುಂಡು ಆಯ್ತಾ ಸ್ಮೆಲ್ಲ ಮಸ್ತ್ ಲಾಯ್ಕ್ ಬರೋದುಂಡು ನಿಗಿಲ್ಲ ಟ್ರೈ ಮಲ್ಪಲೆ ಇತ್ತೆ ಒಂದೇನೆ ಒಂಜಿ ಬೌಲುಗು ಸರ್ವ್ ಮಲ್ಪೆ ತುಲೆ ಪೆರ್ಗೆ ಲಾಮದ ಕೈಪ್ ರೆಡಿ ಆಂಡ್ ನಿಗ್ಲೆಗೆನ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎಂಕೊಂಚಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎಂಕ್ ಸಪೋರ್ಟ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ತಂದುಲ್ಲಾರು ಇಂಚನೆ ಸಪೋರ್ಟ್ ಮಲ್ತಂದುಪ್ಪುಲೆ ತುಲೆ ಒಂದು ಒಂಜಿ ಪಂಡ ಒಂದು ಕ್ಲೀನ್ ಮಲ್ಪುನಗ ಮಸ್ತ್ ಎಡ್ಡೆ ಮಲ್ತ್ ಕ್ಲೀನ್ ಮಲ್ಪೊಡು ಮಸ್ತ್ ಅರಳಿನ ಮಾತ ಐಟ್ ಪುರಿ ಇಪ್ಪುಂಡು ತೂವನ್ನೆ ತುಲೆ ನನಲಾತ ಎಡ್ಡೆಡ್ಡೆ ವಿಡಿಯೋ ದೊಟ್ಟು ನೆಕ್ಸ್ಟ್ ರೆಸಿಪಿ ದೊಟ್ಟು ಸಿಕ್ಕಗ ಈ ವಿಡಿಯೋ ತೂಯಿನೆಗ್ ಮಾತೆರೆಗ್ಲೆನ್ನ ಉಡಲ್ ಜಿಂಜಿನ ಸೊಲ್ಮೆಲು.